ಆ್ಯಕ್ಚುಲಿ ದಾದಾತಿನ ಪಂಡ ಪಳೆಯ ಬಗಡಿತ್ತಂಡಿನಿ ಆಗ 100% ಕಾಡೆ ಸಡನ್ ಆದಿನಿ ಕಾಂಡೆ ಹೆಣ್ಮಗ ಫ್ಲೈಟ್ ಬ್ಯಾಂಗ್ಳೂರ್ ಪೋಯಾಗ ಜನ ಆಗ ಈ ಫಂಕ್ಷನ್ ಇತ್ತೇಗ ಚಿತ್ರರಂಜನ್ ಸಾಗ್ಬೇಕು ನಮ್ಮ ಪಳೆ ಒನ್ಸಿನ ಮಂತ್ ಮೀಟಿಂಗ್ ಅವೊಂದಿಪ್ಪುಂಡು ಅವತ್ತಂದೆ ಆತ್ಮದಕ್ಷಿ ಬ್ಯಾಂಕ್ ಉಲ್ಲಾಳ ಕ್ಷೇತ್ರಡು ವರ್ಮ ಬ್ರಾಂಚ್ ಓಪನ್ ಆದುಂಡು ಆಲ್ರೆಡಿ ಅವು ಹೈಯೆಸ್ಟ್ ಆ್ಯಕ್ಚುಲಿ ಈ ಡಿಸ್ಟ್ರಿಕ್ಟ್ ಹೈಯೆಸ್ಟ್ ಓಪನ್ ಎಂಕ್ಲೆಗೂ ಕೂಡ నేను అమ్మేగల ప్రెసిడెంట్ ఉందాదిత్తే డైరెక్టర్ అపెక్స్ బ్యాంక్ ఎల్లియా వైస్ ర్యాంక్లు పోందిత్త ఎమ్మెల్యే ఆదిత్యనగ 99 ఎస్డిసి డైరెక్టర్ అన్న ಬ್ಯಾಂಕ್ಡ್ ಯೂಶಲಿ ಎಂಕ್ಲು ಮಾತ ಒಂಜಿ ಫೈನಾನ್ಷಿಯಲ್ ನೆಟ್ ಒಂಜಿ ಇಂಟ್ರೆಸ್ಟ್ ಬೋರ್ಡಾದ ಎಂಕ್ಲು ಏಪಲ ಪನ್ಪ ಬ್ಯಾಂಕ್ ಏಪಲ ದೆತ್ತಿನಕ್ಲು ಪನ್ನೋಡು ಲೋನ್ ಕಟ್ಟಿಯ ಬುಕ್ಕ ಈತ್ ಎಂಕ್ಲು ಕಾಸು ಕಟ್ಟಿಯ ಈತ್ ಇಂಟ್ರೆಸ್ಟ್ ಕಟ್ಟಿಯ ಬ್ಯಾಂಕ್ದು ಒಂಜಿ ಲೋನ್ದ ಅವಸ್ಥೆ ಬೊಟ್ಟಿಂದು ಅದು ಒಂಜಿ ವಿಷಯ ಪನ್ಪೆ ಎಂಕ್ಲಿಗೆ ಅಗತ್ಯ ಬಣ್ಣಾಗ ಕಷ್ಟ ಬಣ್ಣಾಗ ಏಗ್ಲ ಒಪ್ಪುಜಿ ಬ್ಯಾಂಕ್ಗೆ ಹೋಗ್ಬಿನಿ ಕಾಸು ಏಪಲ್ ಒಪ್ಪಡು ಮೈಂಡೆಡ್ ಅವು ಆ್ಯಕ್ಚುಲಿ ಕಾಸು ಬಿಸ್ನೆಸ್ ಎಂಜಿನ ಬಂಡ ಜಸ್ಟ್ ಒಂದೊಂದು ಸಬ್ಜೆಕ್ಟ್ ಪನ್ನ ಎಂಕ್ಲು ಬತ್ತಿನ ಆಡಿಟ್ ಹೋಗಿ ಇನಾಗ್ರೇಷನ್ ಕೆಲವೊಂದು ಎಡ್ಡೆ ವಿಷಯ ಪಣ್ಕಾಂದ ಹಾಪುಂಡು ಪಂಡ ನಿಕ್ಲು ಬ್ಯಾಂಕ್ಡ್ ಇನ್ವಾಲ್ವ್ ಆಯ್ತಿನ ಅಕ್ಲು ಒಂಜಿ ಎಂಚಿನ ಬಂಡ ಸಡನ್ ಎಂಕ್ಲಿಗಿತ್ತ ಅಮೌಂಟ್ ಇಕ್ಲ ಬ್ಯಾಂಕ್ಡ್ ರಿಲೇಷನ್ಶಿಪ್ ಇದ್ದಿತ್ತಿಂದ ಏಗ್ಲ ನಮಗೆ ದಿಕ್ಕುನಿ ಬ್ಯಾಂಕ್ ಪಾಯಿಂಟ್ ನಂಬರ್ 1. ಪಾಯಿಂಟ್ ನಂಬರ್ 2 ಎಂಜೋಪುಂಡು ಪಂಡ ಎಂಗ್ಲು ಲಾಂಗ್ ಟರ್ಮ್ ಕೇಳುವ ಲಾಂಗ್ ಟರ್ಮ್ ಒಂಜಿ ಪಂಡ ತಿಂಗಳಿಗೆ ಇನ್ಸ್ಟಾಲ್ಮೆಂಟ್ ಕಡಿಮೆ ಆಪುಂಡು ಅವು ಒಂಜಿ ಎಡ್ಡೆ ವಿಷಯನೇ ಪಂಡ ಇಫೆಕ್ಟ್ ಆಗಬಲ್ಲಿ ಏಪಲ ಬಿಸ್ನೆಸ್ ಇಡು ಏಪಲ ಲಾಂಗ್ ಟರ್ಮ್ ದೀಪಗಬಲ್ಲಿ ಶಾರ್ಟ್ ಟರ್ಮ್ ಇದು ಕ್ಲೋಸ್ ಬಂದು ಕೂಡ ದೆಪ್ಪಡು ಅವು ಬಿಸ್ನೆಸ್ ಕೂಡ ಏನ್ ಪಂಡ ಎಂಕ್ಲಿಗೆ ಏತ್ ಲಾಭ ಆತ್ಮಂಡು ಎಂಕ್ಲ ಮೈಂಡ್ ಇಡು ನಮ್ಮ ದೀಪಜ ಬ್ಯಾಂಕ್ ಇಡು ಎಂಕ್ಲು ಏತಕ್ಕೆ ಇಂಟ್ರೆಸ್ಟ್ ಹೋಗ್ತಾ ಬಂದು ಲೆಕ್ಕ ಮನ್ಪು ಐನು ಏಪಲ ಒಂತ ಸೈಡ್ ತಿಂಡ ಎಡ್ಡೆ ಯಾಕೆ ಪಂಡ ಎಂಕ್ಲು ಲೈಫ್ ಇಡು ಎಂಕ್ಲು ಏಪಲ ಬಿಸ್ನೆಸ್ ಮಾಡ್ಪನಾಗ ಕಾಸು ಹಾಪಿನಿ ಕಾಸು ಹಾಪಿನಿ ಎಂಕ್ಲಿಗೆ ಉಪ್ಪುನ ಪಂಡ ಬ್ಯಾಂಕ್ ಸೊ ಒಂಜಿ ಯಾನು ಈತ ಮಾತ ದ್ಯಾಕ್ ಮಾತಾಡ್ನಿ ಪಂಡ ಒಂಜಿ ಇಂಟ್ರೆಸ್ಟ್ ನಮಗೆ ಒಂಜಿ ಬಿಸ್ನೆಸ್ ಇಡು ಸೊ ಬ್ಯಾಂಕ್ ಇಡು ಏತ್ ಲಾಭ ಉಂಡು ಅವತ್ತಂದೆ ನಮ್ಮ ಚಿತ್ರರಂಜನ್ ಸಗಿತ್ತ ಕರ್ನಾಟಕ ಸೌತ್ ಕನ್ನಡ ಡಿಸ್ಟ್ರಿಕ್ಟ್ ಇಡೀ ಇಂಡಿಯಾ ಮಾತ ನ್ಯಾಷನಲೈಸ್ಡ್ ಬ್ಯಾಂಕ್ ಸಿಂಡಿಕೇಟ್ ಬ್ಯಾಂಕ್ ಕೆನರಾ ಬ್ಯಾಂಕ್ ಕರ್ನಾಟಕ ಬ್ಯಾಂಕ್ ಮಾತ ಉಪ್ಪಿನಿ ಕುಡ್ಲದಕ್ಲೇನ 50-70 years ಹಿಸ್ಟ್ರಿ ತುಂಡ ಅವತ್ತಂದೆ ಎಜುಕೇಷನ್ ಇನ್ಸ್ಟಿಟ್ಯೂಷನ್ಗೆ ಒಂಜಿ ಗಿಫ್ಟ್ ಪಂದ ಅಂದ್ರೆ ಸೌತ್ ಕನ್ನಡ ಡಿಸ್ಟ್ರಿಕ್ಟ್ ಒಂಜಿ ಎನ್ನ ಲೆಕ್ಕಡ್ ಒಂಜಿ ಬಾಗಿ ಒಂಜಿ ಫೈನಾನ್ಷಿಯಲ್ ಇನ್ಸ್ಟಿಟ್ಯೂಷನ್ಗಳ ಎಜುಕೇಷನ್ಗೆ ಒಂಜಿ ಗಿಫ್ಟ್ ಆಪಿನ ಒಂಜಿ ಸೌತ್ ಕನ್ನಡ ಡಿಸ್ಟ್ರಿಕ್ಟ್ ಆದುಪ್ಪುಂಡು ಬಿಸ್ನೆಸ್ಗೆ ಸೊ ಐ ವಿಶ್ ಆತ್ಮಶಕ್ತಿ ಬ್ಯಾಂಕ್ ದುಂಬುಗು ಮಸ್ತ್ 100-200 ಬ್ರಾಂಚಸ್ ಆಪುಂಡು ನೆನ್ನ ಒಂಜಿ ತೂಂದು ಆಲ್ರೆಡಿ 30 ಬ್ರಾಂಚಸ್ ಉಂಡತ್ತ ಆಲ್ರೆಡಿ 30 ಬ್ರಾಂಚಸ್ ಉಂಡು ಸೊ ಇತ್ತ ಆಡಿಟೋರಿಯಂ ವಿಷಯ ಪಂಡ ತುಲೆ ಐತೆ ಓಲ್ ಇನ್ಫ್ರಾಸ್ಟ್ರಕ್ಚರ್ ಪಂಡ ಇನ್ಫ್ರಾಸ್ಟ್ರಕ್ಚರ್ ಕಾಸು ಪಾಡುಜಿ ಹೇಗಿತ್ತ ಆಡಿಟೋರಿಯಂಗೆ AC ಆಡಿಟೋರಿಯಂ ಸದಾಗ್ನ ಮಾತ ಹೆಡ್ ಆಫೀಸ್ ಹಿಂಗೆ ಡೌಟ್ ಉಪ್ಪುಣ ದ್ಯಾಕ್ ಪಂಡ ಇನ್ಫ್ರಾಸ್ಟ್ರಕ್ಚರ್ ದ್ಯಾಕ್ ಪಾಡ್ತೀನಿ ಪಂಡ ನಮ್ಮ ಕೆಲಸ ದಕ್ಲು ಬೇಲೆ ಮೂಲ ಮಂಟ್ನಾಗ ಸೆಮಿನಾರ್ ಆವುಡು ಟ್ರೈನಿಂಗ್ ಆವುಡು ಇನ್ಫ್ರಾಸ್ಟ್ರಕ್ಚರ್ ಎಡ್ಡೆಪ್ಪುಡು ಪಂಡ ನಮ್ಮ ಈ ಆರ್ಗನೈಸೇಷನ್ ಹೇಗೆ ಮಾತ ಬೇಲೆ ಮಂಟ್ ಕಂಫರ್ಟೇಬಲ್ ಉಪ್ಪುಡು ಪಂದು IT ಲೆಕ್ಕ ಪಾಡೋಲಿ ಪಂಡ ಕಾಸು ನಮ್ಮ ತುಯಗಪಲ್ಲಿ ನಮ್ಮ ಬ್ಯಾಂಕ್ದ ಡೆವಲಪ್ಮೆಂಟ್ಗೆ ಇನ್ವೆಸ್ಟ್ಮೆಂಟ್ ಫಾರ್ ದ ಬ್ರಾಂಚಸ್ ತುಯಗಪಲ್ಲಿ ಡೆವಲಪ್ಮೆಂಟ್ ಬಂದು ಡೆವಲಪ್ಮೆಂಟ್ ದಾದಾಪಿನಿ ಖಾಲಿ ಎಂಪ್ಲಾಯ್ಮೆಂಟ್ ಆಪುಂಡು ಎಂಪ್ಲಾಯ್ಮೆಂಟ್ ಹಾಕ್ಲಿಕ್ಕೆ ಕೆಲವು ಟ್ಯಾಲೆಂಟೆಡ್ ಸ್ಟಾಫ್ನಕ್ಲು ಟ್ಯಾಲೆಂಟೆಡ್ CEO ನಕ್ಲು ಅವ್ರು ಡಿಸ್ಟ್ರಿಕ್ಟ್ ಪ್ರೆಸಿಡೆಂಟ್ ಆಗ ಟ್ಯಾಲೆಂಟೆಡ್ ಜನಕ್ಲು ಹಾಕ್ಲಿಕ್ಕೆ ಒಂಜಿ ಚಾನ್ಸ್ ತಿಕ್ಕಿ ಲೆಕ್ಕ ಆಪುಂಡವು ಅವಲ ಒಂಜಿ ಇಂಪಾರ್ಟೆಂಟ್ ವಿಷಯ ಬ್ರಾಂಚಸ್ ಜಾಸ್ತಿ ಅಂಡ ಸೊ ಅಂಕಿತ ಆತ್ಮಶಕ್ತಿ ಬ್ಯಾಂಕ್ ಇಂಕ್ಲಿ ತೂನಾಗ ಆಪುಂಡು ಒಂದು ಮಸ್ತ್ ಲೆವೆಲ್ಡ್ ಪೋದು ಅವತ್ತಂದ್ರೆ ಪುದಾಗ್ಲ ಬಾಗಿ ಶೋ ಕೊಡುಂಡು ಆತ್ಮಶಕ್ತಿ ಪಂಡ ನಾನು ಏಪ್ಲ ನನ್ನ ಫ್ರೆಂಡ್ಸ್ಗೆ ಪನ್ಪೆ ನಿದ್ರೆ ಕಡಿಮೆ ಮನ್ಪಲೇನು ನಮ್ಮ ಆತ್ಮದ ಶಕ್ತಿ ಇಂಪಾರ್ಟೆಂಟ್ ನಿದ್ರೆ ಕಡಿಮೆ ಅಂತ ಬೇಲೆ ಜಾಸ್ತಿ ಮಂತನೇ ನಮಕ್ ಫ್ಯೂಚರ್ಗೆ ಪುಣಿ ಪಂಡ ಟೈಮ್ ವೇಸ್ಟ್ ಮನ್ಪಗ ಬಲ್ಲಿಂದ ಗಡ್ನೆ ನಾನು ಏಪಲ ಪಂಡಗೊಂಡು 60 years ಆಯ್ಬುಕ್ಕ ರಿಟೈರ್ಮೆಂಟ್ ಇಜ್ಜಿನ್ ಯಾಕೆ ಪಂಡ ಎಂಕ್ಲು 20 years to 40 years ಹೈಯೆಸ್ಟ್ ನಾಲೆಜ್ ಪುಣಿ ಪಂಡ 40-50 to 60 ಸಡನ್ ಒಂಜಿ ಮೈಂಡ್ ಸೆಟ್ ಉಂಡು ರಿಟೈರ್ಮೆಂಟ್ ನಾವು ಉಪ್ಪಗ ಬಲ್ಲಿ ಯಾಕೆ ಪಂಡ ಆಫ್ಟರ್ 60 years ನಿಕ್ಲು 40 years ದಾಲ ಮನ್ಪಗ ಆಪುಜಿ 10-20 years ದಾಲ ಮನ್ಪಡ ಆಪನ 1 year ಆಪಿನ ಚಾನ್ಸಸ್ ಉಂಟು ಆತು ನಾಲೆಜ್ ಉಪ್ಪು ನಿಕ್ಲೆಡ ಒಂದು ವೆರಿ ಇಂಪಾರ್ಟೆಂಟ್ ತುನೆ ಸಕ್ಸಸ್ಫುಲ್ ಜನ ಪ್ರೈಮ್ ಮಿನಿಸ್ಟರ್ ಆವಡು ಈವನ್ ಅದಾನಿ ಆವಡು ಮಾತಕ್ಲು ಸಕ್ಸಸ್ ಆಟಿನ 60 ಸೊ ಯಾನ್ ಜಸ್ಟ್ ಒಂದು ಯಾಕೆ ಪಂಪೆ ಪಂಡ ನಿಕ್ಲು ಇತ್ತೆ ರಿಟೈರ್ಮೆಂಟ್ ಒಂಜಿ ಉಂದುಪ್ಪು ಐ ಮೀನ್ ಏಜ್ ಬಟ್ ವೆನ್ ಎವರ್ ಯು ದಟ್ ನಾಲೆಜ್ ಐ ಫೀಲ್ ನಿಕ್ಲು ಎಲ್ಲೇ ಮಾತ ಜನಕ್ಲಿಗೆ ಶೇರ್ ಮಾಡ್ಬಿಟ್ಟು ಒಂದು ಥ್ಯಾಂಕ್ಸ್ ಎಂಕ್ಲಂಗ್ಲಂಜಿ ವೇದಿಕೆ ಜನ ಮುಂದೆ ಪಾತೆಗೆ ಎಂಕ್ಲಿಗೆ ಕೊಗ್ನ ಚಾನ್ಸ್ ಕೊಗ್ನಕ್ಕೆ ಥ್ಯಾಂಕ್ಸ್ ಮಸ್ತ್ ಯಾಪಂಡ ಹೆಣ್ಣಕ್ಕೆ ಬೇಲೆಡ್ ಬೀಸಿಪೆ ಸರ್ ಲೆತ್ತಗೆ ಅನ್ ಬತ್ತ ಪಲ ಬೈಜಿ ಬಂದು ಐಕೊಂಜಿ ಬೇಜಾಗ ಬಲ್ಲಿ ಬಂದು ಐಕ್ಲ ಕೂಡ ಬತ್ತ ಥ್ಯಾಂಕ್ಸ್ ಮಸ್ತ್ ಧನ್ಯವಾದ.